Hi guys and welcome to my YouTube channel Pooja Tulu Vlogs. So yeah nini after a very long time and vlog maltandulla so ini ana dada vlog maltandulla panda daily vlog maltandulla anchone enkli ni tandoori chicken maltandulla so aina nik nodigi share malpera anta ee video maltandulla so already na kai pura kempa atana left hand at right hand so right handed phone patanda kai pura kempa atna pan already marinate manpera diye madhyana batti pettige marinate manpera diye ade panda bayyanaga mast portu marinate anda mast edde apna ta anchan marinate manpera already dita ಹಂಚಿ ಇತ್ತೆ ಬಯ್ಯನಾಗ ಒಂಜಿ ಇತ್ತೆ ನಾಲ ರ್ಯಾಂಡ್ ಇತ್ತೇನು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲ ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಪನ ಕತ್ತಲ್ಲ ಮುಟ್ಟದವ ಎಣ್ಣೆ ದಾದ ಪುರ ಇಲ್ಲ ಮನ್ಪೆ ಪುರ ನಿಂಗಳೊಟ್ಟಿಗೆ ಶೇರ್ ಮಲ್ಪೊಲಿಂದು ಸೊ ಇತ್ತೆ ಈ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಈ ವಿಡಿಯೋ ಸ್ಟಾರ್ಟ್ ಮಾಡಿದ ದುಂಬು ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ ಬೇಗ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ವಿಡಿಯೋ ಇಷ್ಟ ಆ ವಿಡಿಯೋಗೂ ಲೈಕ್ ಮಲ್ಪೆರೆ ಮರ ಪೊರ್ಚಿ ಅಂಚನೆ ನಿಕ್ಲೆಗೆ ವಿಡಿಯೋದ ಬಗ್ಗೆ ದಾದ ಅನಿಸಿಕೆ ಎತ್ತಿನ ನಿಕ್ಲೆಂಗೆ ಕಮೆಂಟ್ ಸೆಕ್ಷನ್ ಪನೋದು ಓಕೆ ಇತ್ತೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ನಾವು ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್. ಗೈಸ್ ಏನಿತ್ತು ನಿಕ್ಲಿಗೆ ಒಂಜಿ ಬ್ಯೂಟಿಫುಲ್ ಮೂಮೆಂಟ್ ತೋಜವೆ ರೈಟ್ ಚಿನ್ನು ಜೈದೆ ಪುಚ್ಚೆಲ್ಲ ಆಯ್ನೊಟ್ಟಿಗೆ ಕುಲ್ದು ನಾವು so cute pucci so cute pucci I care jeppere gottu jakna mandirdu lepod kullu pucci pucci meow Tanishna best friend pucci ಚಲೋ ಏತ್ ಪೊರ್ಲುಡೆ ಕುಲೊಂದೆ ಜೆತೊಂದೆ ರಡ್ಜನಲ್ ಲಕ್ಕನ್ ಐಕ್ ಮನಸಾಪುಜಿ ಲಕ್ಕೆರ ಆಯನಗ ಐತಲೆರ್ದು ಹಾಯ್ ಮಾಡು ಪುಚ್ಚಿ ಹಾಯ್ ಮಾಡು ಐ ಇದು ಚೆಚ್ಚ ರಜ್ಜನೆ ಏತು ಶೋ ಬೆಚ್ಚಿ ಈಟೇರ್ ಪಂಡತೆ ಸೊ ಅವೇ ಪಲಂಚಿನ ಆಯನೊಟ್ಟಿಗೆ ಉಪ್ಪುಂಟು ಚಾಯಗ್ಲಂಚಿನ ಆಯ್ಕ ಹಾಕೊಂತು ಇಂದ ಅಕ್ಕೊಂದು ಮತ್ತು ಉಪ್ಪೇರಕ್ಕಲ್ಲ ಅವು ಏತಾಂಡ್ಲ ಅವು ಅಕ್ಕಲ್ ರಜ್ಜನ ಮೋಕೆಡೆ ಉಪ್ಪೇರು ಅಂಚ ಪೂರ ಕತೆ ಇತ್ತು ಸೊ ಇತ್ತೆ ನಿಕ್ಲೆಗೆ ಅಂತ ಪಂಡದೆ ಆಲ್ರೆಡಿ ತಂದೂರಿನ ಮ್ಯಾರಿನೇಟ್ ಮಂತದ್ದು ಇತ್ತೆ ಸೊ ಎಂತ ನಿಕ್ಲೆಗೆ ತೋಜವ ನಾನು ಒಂದು 3:30 ಮ್ಯಾರಿನೇಟ್ ಮಂತದ್ದು ಇತ್ತೆ ಒಂದು 3:35-6 ಅನ್ನಗ ಐನೇನು ಕಾಯಿ ಪುಡೊಂದಿಲ್ಲ ಸೊ ಮಸ್ತ್ ಬೇಗ ಕಾಯ್ತಂಡ ಅವು ಸರಿ ಎಡ್ಡೆ ಆಪು ಜೊತೆ ಪಂಡ ಮಸಾಲ ಮಾತ ಸೊ ಇತ್ತೆ ನಿಕ್ಲಿಕ್ಕೆ ಇನ್ನು ದೊಡ್ಡ ಬಿದೆ ಕೋರಿ ಪತ್ರ ಪಾಡೊಂದುಲ್ಲೆ ರಂಚ ಸುವೆ ಪನ್ನೊಂದುಲ್ಲೆ ನಿಕ್ಲಿಕ್ಕೆ ಕೇಂಡ ನಿಕ್ಲಿಕ್ಕೆ ಐ ಡೋಂಟ್ ನೋ ಹಿಂಗೆ ಕತ್ತಿಜ್ಜಿ ನಿಕ್ಲಿಕ್ಕೆ ಏನೊಂದು ಉಂಡ ಸೊ ಇತ್ತೆ ನಿಕ್ಲಿಕ್ಕೆ ತಂದೂರಿ ತೋಜದ ಇದನ್ನು ಮ್ಯಾರಿನೇಟ್ ಮಂತ್ ದೀತಾನ ಸೊ ಇತ್ತೆ ನನ್ನ ಚೂರು ಕೊಡ್ತೆ ಬಕ್ಕ ನಾನು ಕಾಯ್ಪುನಿ ಅಯ್ಯಕ್ಕ ತಿನ್ಪುನಿ ಕೇಸ್ ಅಣ್ಣ ಮುಲ್ಪ ಫುಲ್ ಕೋರಿಜ್ಜಿ ಮಾತ್ರ ಅಂದೇನು ರಡ್ಡು ಪೀಸ್ ಮಲ್ದೇರ ಅಮ್ಮ ಒಂಜಿ ಮೂಲುಂಡು ಪಂಡ ಫುಲ್ ದಿಡದಾದ ಪಂಡ ಆಯ್ತು ಉಲಾಯ್ ಕರೆಕ್ಟ್ ಅದಮ್ಮ ಕ್ಲೀನ್ ಮಲ್ಪರೆ ಆಪುಜಿ ಫಸ್ಟ್ ಕೈಬಕ್ಕ ಆಯ್ತು ಉಲಾಯ್ ಮತ್ತು ಮಸ್ತ್ ಗಲೀಜಿತ್ತು ನಾನು ತಿನ್ನ ಗಲೀಜಿಗೆ ಆಪು ಬೇರೆ ಏನಂದು ಪಿಕ್ಕ ನೀರಡ ಪಾತಿರೊಂದಿಲ್ಲ ಅಂಚಾರ ಏನು ರಡ್ಡು ಪೀಸ್ ಮಲ್ದೇರು ರಡ್ಡು ಪೀಸ್ ಮಲ್ದೆ ನಮ್ಮಲ್ಲಿ ಫುಲ್ ಕೋರಿ ಉಂಡತ ಕಾಯ್ತಿ ಬೊಕ್ಕ ಯಾನೇನು ಫುಲ್ ಇಂಚ ಕರೆಕ್ಟ್ ಸೆಟ್ ಮಂತದೇ ಅಂತೀನಿ ಫುಲ್ ಸೊ ಅಂಚ ಬರಗತ್ತೆ ಆಮೇಲೆ ಜೆಂಚಲ್ ಒಂದು ಪೊಪ್ಪು ಬಂಜಿಗೆತ ಸೊ ಇತ್ತಂದು ನಾನು ಚೂರು ಮ್ಯಾರಿನೇಟ್ ಆವಡು ಒಂದು ಉಂಡು ಐಬಕ್ಕ ಕೈಪುಗ ಐಬಕ್ಕ ತಿನ್ಕ ಓಕೆ ಇನ್ನೊಂದುಲ್ಲ ನನಗೆ ರಿಂಗ್ ಲೈಟ್ ಮಂತ ಪಾಡ್ದಾದ ಮಂತೊಂದು ಸೊ ನಾನಿತ್ತೆ ರೀಲ್ಸ್ ಮಲ್ಪುಗ ಅಂದು ಪಿದಡ್ನಿ ಆಂಡ ಇಂಕ್ ದಾದನ ಮನಸ್ಸು ಹೊಂದಿಜ್ಜಿತ್ತೆ ಪಿರ ಪಿದಾಡೋಡು ಪಿರ ಡ್ರೆಸ್ ಪಾಡೋಡು ಐವಕ್ಕ ಐನ್ ಪೂರ ದೆತ್ತಿವಕ್ಕ ಪಿರ ಐನ್ ಕಾಯ್ಪೆರೆ ಪೋಡು ಸೊ ಮಾತು ಹಿಂಗೆ ಕಿರಿಕಿರಿ ಹಾಕೊಂಡು ಸೊ ಐಕಿನಿ ಏನು ರೀಲ್ಸ್ ಮಂತೊಂದಿಜ್ಜಿ ಏನು ಇಂಚ ಸೆಟಪ್ ಮಂತ ಅಂಚಿನ ದೆತ್ತಿದ್ದು ಮಿತ್ತದಿ ಒಂದಿಲ್ಲ ಪಿರ ಅಂಚ ಇನ್ನು ರಿಂಗ್ ಲೈಟ್ ದಾದನ ಚೂರು ಹುಷಾರಿಜ್ಜಿ ದಾದ ಪಂಡ ನಾವು ಸರ್ತದಿನ ಇಂಚ ನಾವು ಇಂಚದಿನ ಇಂಚಾಪುಜಿ ಇಂಚದಿನ ಇಂಚಾಪ್ಲವು ಸೊ ಐಕಿತೆ ಇಂಚಾಲ ಬಂಗ ಬತ್ತದ ಒಂಜಿ ಇಂಚಾಲ ದೀತೆ ಇಂಚನೆ ಉಪ್ಪೊಡು ಲೈಕ್ ಪಂತ್ ಸ್ಟೇ ಅಂದು ಸ್ಟ್ಯಾಚು ಮಂತದೆ
ಸೊ ಅವು ಏಪ ರಿಲೀಸ್ ಆಪುಂಡು ಗೊತ್ತು ರಿಲೀಸ್ ಆನೇನ ಮೊಬೈಲ್ ತಿರ್ತು ರಿಲೀಸ್ ಆಪು ಸೊ ಐಕ್ ಇತ್ತೇನು ಬೇಗ ಬೇಗ ಪಾತಿರೊಂದುಲ್ಲ ದಯಕ್ ಪಂಡ ಅವು ಮೊಬೈಲ್ ತಿರ್ತು ಹೋಗಿರ ಬಲ್ಲಿಂದ ತಿರ್ತು ಕೂಡ ಐ ಥಿಂಕ್ ಅಲ್ಪದ ಸ್ಕ್ರೂ ಅದನ್ನ ಲೂಸ್ ಆತ್ನ ಏನಿರ್ತದೆ ಅದೆಲ್ಲ ಫಿಟ್ಟಿಂಗ್ ಮಾಡ್ತದೆ ಸರಿ ಮಾಡ್ಬೋದು ಇದು ಏನಿಕ್ಲೆ ಕೊಂಚ ಪನ್ಪ ವಿಷಯ ಅದ ಪಂಡ ಎಕ್ಕಡೆ ಏನು ಉಂತೊಂದು ಸಾರಿ ಕುಲ್ಲೊಂದು ಏನು ದುಂಬುದ ವೀಡಿಯೋಸ್ ಹೋಯ್ತು ದುಂಬುದ ವೀಡಿಯೋಸ್ ಪಂಡ ಮಸ್ತ್ ದುಂಬುದಲ್ಲತ್ತೇನು ಚಾನಲ್ ಮಾಡಿದಾರ 1 ವರ್ಷದಲ್ಲ ಆತಿಜಿ ಆಂಡಲ್ಲಿ ಏನ ಪಂಡ ಫಸ್ಟ್ಗೆ ಪಂಡ ವೀಡಿಯೋಸ್ ಮಾತ್ರ ತೊಂದಿತ್ತೆ ಅಪ್ಪಗೆ ಹೆಂಗೆ ಉಂಟು ಫಸ್ಟಿಗೆ ಇಂಚ ಪಾತಿರೊಂದಿತ್ತೆ ಇಂಚ ಪಾತಿರೊಂದಿಲ್ಲ ಸೊ ಚೇಂಜ್ ಮಸ್ತ್ ಚೇಂಜ್ ಆಗ್ತಾನೆ ನಾ ವೀಡಿಯೋಸ್ಟು ಅವು ಮಾತ್ರ ಹೆಂಗೆ ಕೊಂಚ ಗೊತ್ತಾಂಡು ಅಂಚನೆ ಏನು ಅಣ್ಣನ ಮದುವೆದ ವೀಡಿಯೋಸ್ ಮಾತ್ರ ಇಟ್ಟಿದ್ದ ವ್ಯೂಸ್ ಬರ್ತಿತ್ತೆ ಈಗ ಸೊ ಏನೇನು ಪಿರೋರ ತೂ ಯಾತು ವ್ಯೂಸ್ ಬರೋಡು ನಾನು ಇಟ್ಟಿದ್ದ ಅದನ್ನು ಒಂದು ಪುಡತ್ತ ಸೊ ಅಂಚ ಆ ವೀಡಿಯೋಸ್ ತೂಂದಿತ್ತೆ ಏರು ಅಂತ ತೂದಿಯ ನಿಖಲ್ ಪೋ ತೂಲೆ ಕಾಮಿಡಿ ಉಂಟು ಅಪ್ಪ ನಿಕ್ಲೆಗೆ ಹಾಕೊಂಡು ಶೋ ಮೊಲ್ ಫಸ್ಟ್ ಇಂಚ ಪಾತಿರೋದಿತ್ತಲ್ಲ ಇತ್ತು ಜೋರು ಇತ್ತು ಪಂಡ ಸ್ಪೀಡ್ ಪಾತ್ರ ಫಸ್ಟಿಗೆ ಏನಾಗ್ತದೆ ಫಸ್ಟಿಗೆ ಪಂಡ ಒಂಥರ ನಾಚಿಗೆ ಒಂದಿತ್ತು ಇರಣದ ಅದನ್ನು ಪನ್ಪೆರ ಇರಣದ ಅದನ್ನು ತೂಂಡ ಪಂಡ ಯೂಟ್ಯೂಬ್ ಪಂಡ ಪಂಡ್ರಾಪ ಜೇರು ಇಂಚ ಸೊ ಮಾದ ನಮ್ಮ ದೆತ್ತ ನೋಡೊಂದು ಇಜ್ಜಿ ಬಟ್ ಸಮ್ಟೈಮ್ಸ್ ಏರಾ ಓಲಾ ಅದನ್ನು ಒಂಜಿ ಪಂಡಿನ ನಮಗೆ ಹರ್ಟ್ ಆಪುಂಡು ಸೊ ಐಡ್ದು ನಮ್ಗೆ ಡಿಸ್ಕರೇಜ್ ಆಯಿರಬಲ್ಲಿ ಸೊ ಐಕ್ ಏನು ಫಸ್ಟಿಗೆ ಪೋಡ್ತುಂದಿತ್ತೆ ವೀಡಿಯೋ ಪಾಡರೆ ಯಾನ್ ಇಂಚಿನ ವೀಡಿಯೋ ಪಂಡೆ ರಾಣದ ಅದನ್ನು ಪನ್ವೇರ ಯಾನ್ ಇಂಚ ಪಾತಿರ್ನ ಇರಗನ ಇಷ್ಟ ಬಂದ ಬರೀ ಸೊ ಇತ್ತದಾಲೆ ಜಂಕೆಂಚ ಬೋಡು ಅಂಚ ಪಾತಿರ್ನಿ ನಾನು ಸೊ ಸುಮಾರು ಜನಕ್ಕೆ ಏರ್ಲೈನ್ಗೆ ನಿಮ್ಮ ಕಂಪ್ಲೇಂಟ್ ಮಾಡ್ತಿದ್ದಾರೆ ಈ ರಂಚ ಪಾತಿರೋರು ಅವು ಮಾತಿಂಕದಲ್ಲ ಕಂಪ್ಲೇಂಟ್ ಬೈಜಿ ನನ್ನೆಲ್ಲ ಬರಂದು ಐ ಹೋ ಬರ್ಪಲಾಗೆ ಮಲ್ಪೋಜಿ ಸೊ ಅಂಚೆ ನಾ ವೀಡಿಯೋಸ್ ಪೂರ ತೊಂದಿತ್ತೇನೆ ಕಣ್ಣನ ಮದಿಮೆದ ವೀಡಿಯೋಸ್ ಮಾತ್ರ ತೊಂದಾಗ ಮಸ್ತ್ ಖುಷಿ ಅಂಡ್ ಅಂಡ್ ನಮ್ಮ ಮಾತ ವೀಡಿಯೋಗಳ ಕಾಪಿ ರೈಟ್ ಬಿಡ್ದು ಓ ವೀಡಿಯೋ ಮಾತ್ರ ಮಸ್ತ್ ವ್ಯೂಸ್ ಬೈದನ್ ಐಕೆ ಪೂರ ಕಾಪಿ ರೈಟ್ ಕೊಡ್ತಕ್ಕ ಸೊ ಇಂಕ ಮಸ್ತ್ ಕೋಪ ಬೈದಂಡು ಮళ్ళీ ಆ ಕಾಪಿ ರೈಟ್ ಬತ್ತಂಡಲ್ಲ ಆ ಕಾಪಿ ರೈಟ್ ಪೂರ ಅದು ಇತ್ತೆ ಏನು ಎನ್ನ ಮೊನಿಟೈಸೇಷನ್ ಪೂರ ಆತಂಡು ಅಲ್ಲ ಕಾಪಿ ರೈಟ್ ಬತ್ತಿತ್ತು ಜಿನ್ನಾಂಡ ಈಗ ಆ್ಯಡ್ಸ್ ಬೈದು ಸೊ ಅದೆಲ್ಲ ಬೆನಿಫಿಟ್ ಆಯ್ತು ಬಟ್ ಅಲ್ಲ ಮನ್ಪೇರೆ ಆಪ ಜೊತೆ ಸೊ ನಿಕ್ಲೇರ್ ಮತ್ತೆ ಪೋ ತೂತಿದ್ದಾರೆ ಮದುವೆದ ವೀಡಿಯೋ ಪೋದು ಪಿರೋರ ತೂಲೆ ಓಕೆ ತೂತಿತ್ತಾರಲ್ಲ ಪಿರೋರ ತೂಲೆ ನಿಕ್ಲೆ ಖುಷಿ ಆಪುಂಡು ಪಂಡ ನೈಟ್ ಆತು ಶೋಕ್ ತೋಜೊಂದಿತ್ತೆ ಏತ್ ಶೋಕ್ ತೋಜೊಂದಿತ್ತೆ ಪಂಡ ಜೋಕ್ ಮಾಡ್ತೀನಿ ನಾನು ಜೋಕ್ ಮಾಡ್ತೀನಿ ಓಕೆ ನಿಖಲ್ ಸೀರಿಯಸ್ ಆಗ್ಬಿಡ್ತು ಮುಲ್ದಾದ ಮೊಲೆ ನಾಳೆ ಶೋಕ್ ಒಂದು ಬುಗಾರೊಂದಲ್ಲ ಅನ್ ಜೊತೆ ಒಂದು ಜಸ್ಟ್ ಪಂಡಿನಿ ಅನ್ ಶೋಕ್ ತೋಜೊಂದಿತ್ತೆ ಪಂಡದು ಅಂಚ ಇದಾದ ನೆಕ್ಸ್ಟ್ ವಾಟ್ ನೆಕ್ಸ್ಟ್ ಟಿಕ್ಕ ಕಾಯ್ಪುನಿ ಮುಲ್ಪ ಏನು ಉರುಳಿಡ್ ಕಾಯಿ ತೊಂದಿರಲಿಲ್ಲ ಬೆಣ್ಣೆ ಬೊಕ್ಕ ತುಪ್ಪ ಪಾಡ್ತಿದ್ದು ಇವಾಗ ಏನು ಮಾಡ್ಪಂಡು ಇಕ್ಕಿನ ಮಿಲ್ಕಿ ಮಿಸ್ಟ್ ತುಪ್ಪ ಪಾಡ ಸಾರಿ ಮಿಲ್ಕಿ ಮಿಸ್ಟ್ ಬಟರ್ ಪಡೋದಿಲ್ಲ ಮಿಲ್ಕಿ ಮಿಸ್ಟ್ ಇತ್ತು ನೆನ್ ಕಾಯ್ಪುನಿ ಸೊ ಗಾಯ್ಸ್ ಎಂಕಲ್ ಟಿಕ್ಕ ಪೂರ ತಂದೂರಿ ಪೂರ ಮಲ್ತ ಶೋಕ್ ಆದಿತ್ತೆ ಆಯ್ತಾ ಮಾತ ಸ್ಟೋರಿ ಅನ್ನಿಕ್ ಲೈಕ್ ಬತ್ತದ ಪನ್ಪೆ ಸೊ ಇತ್ತೇನು ಪೋಯರ ಪಿದರ್ದೆ ದೂರ ಪೋಯರ ಪಿದರ್ದೇನು ಪಂಡ ಎಂಕ್ಲಿ ನೀ ಬಾಬಿನಿಲ್ಲ ಪೋಂದುಲ್ಲ ಏನ ಮಾಮಿಗೆ ಹುಷಾರಿಜ್ಜಿ ಪಂಡದೆನ್ ತೂಯರ ಪೋಂದುಲ್ಲ ಎನ್ಮರ ಅನ್ನಕ ಪಿದಡೊಂದುಲ್ಲ ಸೊ ಇತ್ತೆ ಪೂರ ಪಿದ ರೆಡಿ ಅದು ಉಂತದೆ ಒಂಜಿ ರಪ್ಪನಿಕ್ ಲೈಕ್ ಪನ್ಕ ಅಂದ್ ಬತ್ತೇನೆ ಟಿಕ್ಕ ಮಲ್ತದ ತಂದೂರಿ ಮಂದದ ಪೂರ ತಿಂದ ಶೋಕ್ ಇತ್ತಂಡು ಟೇಸ್ಟಿ ಆತ ನಾಡ ಮನ್ಪೆರ ಮಸ್ತ್ ಬಂಗ ಆತ ನಾವು ಇಂಚಿನ ಮಾತೇನು ಎಲ್ಲ ಸ್ಟೋರಿ ಪನ್ಪ ಸೊ ಇತ್ತೆ ನಮ್ಮ പോയി ആൻഡ് അല്പത ബ്ലോഗ് നിക്ലേക്ക് ഞാൻ തോച്ചവ ഓക്കെ പോപ്പ ಚಿನ್ನು ఆయన మూసుంటుంది పౌడర్ తోజు చెప్తాను ದೊಡ್ಡಡ ಐದು ದಾದಂಡೆ ಇರುತ್ತಂಡ ಯಾನು ದಂಟೆ ಬಿಟ್ಟು ಒಂದು ಕೋಪೆ ಬಂದದ್ದು ಮಾತಾಡಿಲ್ಲ ಲೆಪ್ಪುನಿ ನಾನು ಏತು ಸತ್ತಿರು ಕೋಪೆ ಏರುತ್ತಂಡ ದಲೆ ಓ ಕೆಪ್ಪಿ ನನ್ನ ಈ ಪೂಜಾ ಪೆಟ್ಟಿ ಇರು ಬರಲ್ಲ ಸಾರಿ ಮೋನೆ ದೋಜದ ಮೇರೆ ನೀರು ಚೂತಾರದೆ ದುಂಬು ಇತ್ತೆರ ದೋಜಲ್ಲಿ ಇದ್ದ ಮೋನೆ ತೋಜ ದುಂಬದ ಹೀರೋಯಿನ್ ಎಂಕ್ ತೋಜಲ್ಲಿ ಇದ್ನ ಮುಸುಂಟು ಯೂಟ್ಯೂಬ್ ಚಾನಲ್ ಅಜ್ಜಿನಲ್ಲ ಒಂದು ಫೇಮಸ್ ಆಯ ನಮಕ ಏನಾನಿ ತುಪ್ಪುನಿ ಜ್ಯೂಸ್ ಚಿಪ್ಪರ್ ಜ್ಯೂಸ್
ಅನ್ನೆ ಭಜನೆ ಗೊತ್ತಲ್ಲ ಗೊತ್ತು ಇರ್ನ ಮದುವೆದ ಬಗ್ಗೆ ಯೂಟ್ಯೂಬ್ ಚಾನಲ್ ಉಪ್ಪೊಡಿತಾನೆ ಬಾಬಿ ಇರ್ನ ಮದುವೆದ ಬಗ್ಗೆ ಇಜ್ಜಾನ್ ಇರ್ನ ಮದುವೆದ ಬಗ್ಗೆ ಇಜ್ಜಾನ್ ಐ ಬೊಕ್ಕ ಸ್ಟಾರ್ಟ್ ಮಾಡ್ತೀನಿ ಏನು ಅರ್ಧ ಮಾಡ್ತು ಕೊಡ್ಪೆ ಐಡಿಯಾ ಕೊಡೋದಿಲ್ಲ ಐಡಿಯಾ ಅರ್ಲ ಮೀಸೋದ ಮೇರ್ಲ ಮೀಸೋದ ಬಾ ಇದಕ್ಕೆ ಆರ್ಡರ್ ಮಾಡ್ಕೊಂಡೇ ಬೇಲೆ ಇಂಚಿನ ಲೈಟ್ ಸಮ ಬೂರದು ಮೂಲೆ ತಿನ್ನಕ್ಕಲು ಶೋಕಿ ತಿನ್ನಕ್ಲೇ ಯಾರು ಪೊಡಿ ಇಟ್ಟಿನ ಗೊತ್ತಿಲ್ಲ ನಿನಗೆ ಪೊಡಿ ಪೊಡಿ ಆತರ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತೇವೆ ಮಾತೆ ಮುಂತು ಬಲ್ತೊಂದುಲ್ಲೇರು ಎನ್ನ ಮಾಮಿ ಫಸ್ಟ್ ಬಕ್ಕ ಇರಿನ ಮಾಮಿ ನಿತ್ತ ಬೂರ್ದು ಎನ್ನ ಪ್ಯಾಂಟ್ ಐನ ಡ್ರೆಸ್ ಮಕ್ಕಳ ರೂಮ್ ತಿಳಿ Happy birthday Kiran, best wishes from Shruti. ಯಬ್ಬ ಮೆರೆಂತೊಲೆ ತುಂಬು ಇಂಚೆತ್ತೆ ತುಂಬು ಇಂಚ ಇತ್ತೆಂಚಾತೆರ್ ಪಂಡ ತೋಜೊಂದಿಚ್ಚೆ ಇತ್ತೆಂಚಾತೆರನ್ ಪಂಡ ಇಂಚಾತೆರ್ ಇಂಚಾತೆರ್ ಏತ್ ಬಂಗ ಉಳಿಯಾರ ಕಾರಣ ಪಪ್ಪಳ ಬೈಕಲ್ಲಿ ಜನವರಿ 2 ಬೈಕಲ್ಲಿ ಜಾತ್ರೆ ಬಂದು ಬಾಯ್ ಬಾಯ್ ಮಾಮಿ ಬರ್ಪ ಅಣ್ಣ ಓ ಅಣ್ಣ ಬಾಯ್ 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 ಮತ್ತೆ ಬಾಯ್ ಬಾಯ್ ನಿದ್ರೆಡಿತ್ತಿನಲ್ಲೇ ಸಿಂಪಲ್ Good night, good night, good night, good night, good night, good night.
ದಂಡ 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 ಶೋಕ್ ಶೋಕು pan pan Welcome back to my channel. ಲಕ್ಕಿ ಒಟ್ಟಿಗೆ ಮಾತಾಡೋದು. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಅತ್ತು ಗುಡ್ ಮಾರ್ನಿಂಗ್. Good morning. ಗುಡ್ ಮಾರ್ನಿಂಗ್. ಲಕ್ಕಿನ ಹತ್ರನಾ? स्वैग से करेंगे सबका स्वागत. ಚಿನ್ನು ಚಿನ್ನು ಕೂಡ ಜಪ್ಪನಾಗ ಲೇಟ್ ಆಗ್ತದೆ. ಬಾಬಿನಾಡೆ ಡೈರೆಕ್ಟ್ ಬರ್ತದ ಎಂಕ್ಲಿ ಇಲ್ಲಾಡ್ಬೇಕಂತ ಬ್ಲಾಕ್ ಅಂತೀನಿ ಮಂತಿಜ್ಜಿ ಇತ್ತೆ ಬ್ಲಾಕ್ ಅಂತೀನಿ ಮಂತಂದು ಲೈನಿ ಚಿನ್ನು ಕೊಡ ಖುಷಿಯನ್ನ ಬಾಬಿ ನಡ್ಬೋದು. ಮಾಮಿನ್ ತುಯ್ಯನ ತುಯ್ಯನ ಚಾ ಐತೆ ಕೂಲ್ ದೆಕ್ಕೋನ ಕೂಲ್ ದೆಕ್ಕು ಜತಾಯಿ ದೆಕ್ಕೋನ ಕೂಲ್ ದೋಜಲ್ ನೀನು ಪoi na kulik poi kulik Nama vlog mantida handu vlog manpoga molan minus tinga battal ಮಾತರೆಗ್ಲೆನ್ನ ಕ್ಯಾಮರಾ ತುನ್ನ ಪೋಡಿಗೆ ಅವಿಯನ್ನ ಹವಾ ಪಂಡ ಅದ ಚಿನ್ನುಗ್ ಮಾತ್ರನು ಕ್ಯಾಮರಾ ಪಂಡ ಪೋಡಿಗೆ ಇಷ್ಟ ಅದೇ ಮುತು ಕೂಡ ಪೋಯ್ನ ನಿಕಲ ಮಾತವರ ಮೋನ್ ತೋಜ ಲಿಂಕ್ ಚೋಕು ಇರು ನಂಜೇರ ಕೇಂಡೇರು ನಿನ್ನ ಆಯ್ತು ಎಂಚಿನ ಏರು ಮಾರಮ್ಮಣ್ಣಿ ಏರು ಮತ್ತು ಕಾಡಿಗೂ ವಾಚ್ ಕಟ್ಟಿನಿ ಅವ ಏನ ಗೊಬ್ಬುನೆ ಅಂಗಡಿ ಹಿಡ್ದು ಹಾ ದೊಡ್ಡ ಮಾತ ಪಂಡಿದು ಬಕ್ಕ ಏತಲ ಅವಡು ಎಂಕದಾನೆ ಅತ್ತೆ ದೊಡ್ಡ ಓಚೈನ್ ದಕ್ಕಿನಿ ದೊಡ್ಡ ವಿಡಿಯೋ ಬಂತಂದಿಲ್ಲ ಬರ್ಚಿ ಮೊಬೈಲ್ ರೆಕಾರ್ಡ್ ಸೊಂಟದ ಚೈನ್ ಸೊಂಟದ ಸೊಂಟದ ಚೈನ್ ಪೂಜೆ ಸೊಂಟದ ಬಚ್ಚನೆ ಉಂಟು ಉತ್ತರ ಓ ಬೀಚ್ ಗುಂತು ಬೀಚಿಗೆ ಹೋಗಿ ಬೀಚಿಗೆ ನರಕ್ಕದಾರು ಬಜ್ಜಿ ನರಕ್ಕದ ಬಜ್ಜಿ ಕಲ್ ಬೀಚಿಗೆ ಹತ್ತು ಮಗ ಬೀಚಿನ ಎಂಕಲ್ ಗೊಬ್ಬರ ಪುರ ಉಂಡು ಎಂಕಲ್ ಗೊಬ್ಬರ ಉಂಡು ಇಕ್ಕಲ್ ಬೇಕು ఆయన పొక్కడు పోయిపో జాయక బీచ్కి పోయి పిదాడు పొక్ ಕಾಡು ತುಲ ಗಂಟೆ ತುಲ ಪಾತಿರ್ಗೆ ಸೊ ಗೈಸ್ ಇತನ ಬಯ್ಯನಗ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲ ಯಾನ್ ಕೊಡೆ ಪಂದಿತ್ತೆ ನಿಕ್ಲಿಗೆ ಅಂಡ್ ಟಿಕ್ಕದ ಸ್ಟೋರಿ ಪಂದ್ ಸೊ ಹೌದಾದ ಏನು ಪಂಡ ಎಂಕಲ್ ಟಿಕ್ಕ ಪೂರ ಮಸಾಲ ಪೂರ ಕರೆಕ್ಟ್ ಮಲ್ತಿತ್ತ ಬಟ್ ಐನ್ ಎಂಚ ಫ್ರೈ ಮನ್ಪುಂತುಲ್ಲ ಅವು ಮೆಥಡ್ ಎಂಕ್ಲೆ ಗೊತ್ತಿಜ್ಜಂಡಿ ಎಂತ ಮಂತೀನಿ ಪ್ಯಾನ್ಗೆ ಒಂದು ಕಡಾಯಿಗೆ ಎಣ್ಣೆ ಬೊಕ್ಕ ಬಟರ್ ಪಾಡ್ದು ಐನಗೆ ಟಿಕ್ಕನ್ ದೀದು ಲಿಟ್ ಕ್ಲೋಸ್ ಮಲ್ತೀನಿ ಹೌದಾದ ಹಣ್ಣು ಪಂಡ ತಿರ್ತಡು ಲೋ ಫ್ಲೇಮ್ಡ್ ದೀತೀನಿ ಬಟ್ ತಿರ್ತಡು ಅವು ಫುಲ್ ಕರ್ಂಚಿದು ಬೊಕ್ಕ ಅದನ್ನು ಮಸಾಲ ಪೂರ ಎಂದೇಟು ಎಣ್ಣೆಡೆ ಒಂದು ಆಂಡು ಐದದ ಮಂತ ನಮ್ಮ ಐನ ಚಿಕನನ್ನು ಕಾವಲಿ ಇರ್ದು ದೆತ್ತ ಪಿರ ಫ್ರೈಯಿಂಗ್ ಪ್ಯಾನ್ಗೆ ಪಾಡ್ಯ ಫ್ರೈಯಿಂಗ್ ಪ್ಯಾನ್ಗೆ ಪಾಡ್ನಾಗ ಅದನ್ನು ಅವು ಲಂಚಿನ ಫ್ರೈಯಿಂಗ್ ಪ್ಯಾನ್ ನಮ್ಮ ಫ್ರೈಯಿಂಗ್ ಪ್ಯಾನ್ಗೆ ಪಾಡ್ನಾಗ ತಿರ್ತು ಮಾತ್ರ ಪಿರ ಕರ್ಂಚೊಂದು ಬರ್ತದೆ ಮಿತ್ತು ಪಿರ
ಅಂಚನೆ ಪಜ್ಜಿ ಪಜ್ಜಿಲಾಗ ನಿತ್ತನು. ಸೊ ಹೆಂಗೆ ಟೆನ್ಷನ್ ಅನ್ಸಾನೆ ನಾನು ದಕ್ಕೊಡ ಪಂಡ ಫುಲ್ ಮಸಾಲ ಫುಲ್ ಜಾರದ ಕಾವಲು ಹಿಡಿತನು ಆಯ್ತಾ, ಫುಲ್ ಪ್ಯಾನ್ ಹಿಡಿತನು. ಅಯ್ಯಬೇಕಾದ ಮಂತ ಎಂಕಲ್ ನಮ್ಮ ನೀರು ದೀಪ ಅಡ್ಡ್ಯಾರ ಉಂಡತಿ, ಅಡ್ಡ್ಯಾರಾಗ ಬಾರದಿರ ಪಾಡ್ದು ಕೋರಿಂದಿದು ಮಸಾಲ ಪೂರ ಪ್ಯಾನ್ ಹಿಡ್ ಬಿಡ್ದಿತ್ತುಂಡು. ಐನ್ ಪೂರ ಪಿರ ದೆತ್ತದು ಪಿರ ಐಕೆ ಮಾತು ಶೋಕ್ ಮಂತ ಪಾಡ್ದು ಲಿಡ್ ಕ್ಲೋಸ್ ಮಂದ ದೀನಿ ಹೌದಾದಂಡು ಬೇಯ್ತಾನಾಗ ಶೆಕೆ ಬರ್ಪುಂಡತೆ ಐಕ್ ಶೆಕೆ ಬರ್ತದು ಫುಲ್ ನೀರು ಬುಡ್ದು ಮಸಾಲ ಮಾತ ಫುಲ್ ನೀರು ಆಯ್ತು ಲೈ ಅಯ್ಯಬಕ್ಕ ಲಾಸ್ಟಿಗೆ ದಾದ ಮಂತ ಒಂಜಿ ಪಿರ ಒಂಜಿ ಎಕ್ಸ್ಟ್ರಾ ಬಾರದಿರಕಂತದ್ದು ಐನು ತಂದೂರಿನ ಫುಲ್ ಕ್ಲೋಸ್ ಮಂತದ್ದು ಪಿರ ಬೇಯದ್ದಿಯ ಒಂದು ತಂದೂರಿ ಎಡ್ಡೆ ಫ್ರೈ ಆಂಡ್ ಅಂಡ ಮಸಾಲ ಮಾತ ಬಿಡ್ದು ಚೂರು ನೀರು ಲಕ್ಕ ಆದಿತ್ತು. ಸೊ ತಂದೂರಿ ಪಣ್ಣು ಗಟ್ಟಿ ಗಟ್ಟಿ ಲಕ್ಕ ಉಪ್ಪು. ಸೊ ಐಕ್ದಾದ ಮಂತ ಐನ್ ಪಿರ ಮೆಲ್ಲ ಪಣ್ಣ ಫುಲ್ ಕುಕ್ ಆದಿತ್ತಂಡು ಅಂಡ ಟೆಕ್ಸ್ಚರ್ ಆತ ಬತ್ತಿಜ್ಜಾನ್ ಪಿರ ಹಿಂದೆತ್ತದು ಒಂದು ಟಿಕ್ಕದ ಪ್ಯಾನ್ ಉಂಡದ ಟಿಕ್ಕದ ಪ್ಯಾನ್ಗೆ ಪಾಡ್ದು ಗ್ಯಾಸಿಗೆ ಮೆಲ್ಲ ಪತ್ತೆ. ಸೊ ಆತನಗ ಪೂರ ಗಟ್ಟಿ ಆಣ್ ಪಣ್ಣ ಮಸಾಲ ಮಾತ ಇಂಚಿ ತಿನ್ನ ಮಾತ ಸರಿ ಆಣ್ ಆಯ್ ಬೊಕ್ಕ ನಮ್ಮ ತಿಂದಿನಿ ಬೊಕ್ಕ ಮೈನಸ್ಲ ಅಂಚೆನೆ ಪಣ ಲೇಟ್ ಆದಿತ್ತು ಎಂಕ್ಲೆಗೆ ಆಲ್ರೆಡಿ ಪೋಯಿರುತ್ತಂಡು ಅಂಚೆ ಬೊಕ್ಕ ಮಸ್ತ್ 8:30 ಆದಿತ್ತು ಆಲ್ರೆಡಿ ಬೊಕ್ಕ ರಪ್ಪ ಮೈನಸ್ ಮಂತದ್ದು ತಿಂದಿನಿ. ಮೈನಸ್ಗಳು ಚೂರು ಉಪ್ಪು ಜಾಸ್ತಿ ಆತಂಡು ಆಂಡ ಗೊತ್ತಾಯ್ತು ಟಿಕ್ಕದೊಟ್ಟಿಗೆ ತಿನ್ನಾಗ ಅವು ಕರೆಕ್ಟ್ ಬ್ಯಾಲೆನ್ಸ್ ಆಂಡ್ ಅಂಚೆ ಇನಿ ಪಿರೋರ ಮಲ್ಪೊಡು ಏನು ಎನ್ನೊಂದಿಲ್ಲ. ಬಟ್ ಹೆಂಗೆ ಗೊತ್ತು ಜಮ್ಮದಾದ ಪನ್ಪೇರಂದು ಗಿಡಪ್ಪೇರು ಕೋರಿ ಗಲಿ ಗಲಿ ಕಾಣೋಡತ್ತ ಬಡ್ಡಿ ಬಂಗಾರಪ್ಪೆ ಬೆರ್ರಂಜಿ ಬೀಚಿ ಎಕ್ಕಡೆ ಬೀಚಿ ಬಂದ ನಾನು ಬುಲಿಪದಿ అమ్మ ఇలాగ బంగారు పాడందులేరమ్మ హస్తాంతర Mami, ini berkata ಅಲ್ಲೊಂದು ಬೇತೇನೆ ಮಾತಾಡ್ಲು ಉಪ್ಪುನಾಗ ಮೊಬೈಲ್ ಫೋನ್ ಬುಲಿ. ಸೊ ಗೈಸ್ ಇತ್ತೆ ಈ ಬ್ಲಾಗ್ ನಡೆಗೆ ಎಂಡ್ ಮಲ್ಪನ ಟೈಮ್ ಬರ್ತಂಡು ಇತ್ತೆ ಈ ಬ್ಲಾಗ್ ನಡೆಗೆ ಎಂಡ್ ಮಲ್ತಂದುಲ್ಲೆ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಅಂಡ ವಿಡಿಯೋಗೆ ಒಂಜಿ ಲೈಕ್ ಮನ್ಪುಲೆ ಅಂಚನೆ ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜರ್ ನಂಡ ಆಯ್ನಾತು ಬೇಗ ಸಬ್ಸ್ಕ್ರೈಬ್ ಮಲ್ತದ್ದು ಸಪೋರ್ಟ್ ಮನ್ಪುಲೆ. ಬಾಯ್.